ಹರೇ ಕೃಷ್ಣ ಪ್ರಭುಜಿ, ಹರೇ ಕೃಷ್ಣ ಮಾತರೆಗ್ಲ ಎಂಕ್ ಈ ಕ್ಲಾಸ್ ಬಗ್ಗೆ ಪ್ರಮಿಳಾ ಭಟ್ ಮಾತಾಜಿ ಪಂದಿತ್ತೇರು. ಯಾನ್ ಲಾಸ್ಟ್ ಮೂಮೆಂಟ್ ಈ ಕ್ಲಾಸ್ ಜಾಯಿನ್ ಆಯ್ನಿ. ಸೊ ಕ್ಲಾಸ್ ಜಾಯಿನ್ ಒಂಜಿ ಲೈಫ್ ಲೆಸನ್ ಮಲ್ತೊನೆದೆ ಪಂದ ಆ ತೆಡ್ಡದ ಕಾರ್ಯಕ್ರಮ ಆದಿತ್ತು ಒಂದು. ಸೊ ಒಂದೇರ್ ದುಂಬಿ ಯಾನ್ ಭಗವದ್ಗೀತೆನ ಓದುದು ಅರ್ಥ ಮಲ್ತೊಂಡ್ರೆ ಟ್ರೈ ಮಲ್ತದೆ. ಬಟ್ ನಮ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಆದ್ ನಮನ ಏತ್ ಸಾಮರ್ಥ್ಯ ಉಂಡು ಆತ್ ಮಾತ್ರ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಆಪುಂಡು. ಪ್ರಭುಜಿನಕ್ಲ್ ಪನೊಂದಿತ್ತೇರು ಒಂಜಿ ಭಗವದ್ಗೀತೆ ನಮಕ್ ಏನ್ನಗ ಒಂಜಿ ಕುರು ಬೋಡು ಪಂಡ ಭಗವದ್ಗೀತೆದ ಸಂಪೂರ್ಣ ಭಗವದ್ಗೀತೆನ ಸಂಪೂರ್ಣವಾದ ತೆರಿದ ನಕಲ್ ಅವಿತ ಬಗ್ಗೆ ಜ್ಞಾನ ಪಡೆದ ನಕಲ್ ನಟ್ಟುಗು ನಮ್ಮ ಭಗವದ್ಗೀತೆನ ಕೇನುಡು ಪಂದ್. ಸೊ ನಮ್ಮೊಂದು ಏತ್ ಪುಣ್ಯ ಮಲ್ತದ ತುಲೆ ಸ್ವತಃ ಶ್ರೀಕೃಷ್ಣ ದೇವರನ ಭಕ್ತಿಡ ಆರಾಧನೆ ಮಲ್ಪುನ ಇಸ್ಕಾನ್ ಕುಲಾಯ್ ಮಂಗಳೂರು ಸಂಸ್ಥೆರ್ದೇ ನಮಕ್ ಆ ಜ್ಞಾನ ಪಡೆದ. ಸೊ ನಮ್ಮ ಮಸ್ತ್ ಪುಣ್ಯವಂತರು. ಎಂಕ್ ಮಾತ್ರ ಈ ತುಳು ಲ್ಯಾಂಗ್ವೇಜ್ ಭಗವದ್ಗೀತೆದ ಸಾರ ಇಂಕ್ ಮಸ್ತ್ ಇಷ್ಟ ಅಂಡ್ ಖುಷಿ ಕೊಡ್ತುಂಡು. ಅಂಚನೆ ಈ 18 ದಿನದ ಭಗವದ್ಗೀತೆಡ್ ನಮ್ಮ ಕೃಷ್ಣ ಪ್ರಜ್ಞೆ ಪಂಡದಾಯ್ತ ಮುಕ್ತಿನ ಎಂಚ ಪಡೆಯುನ, ಭಕ್ತಿನ ಎಂಚ ಆಚರಿಸವುನ, ಓವೇ ಕಷ್ಟ ಅವಡು ಸುಖ ಅವಡು, ಖುಷಿ ಬರಡು ದುಃಖ ಬರಡು ಅವೇನು ಎಂಚ ಸಮಾನವಾದ ತೂಪು ನಮ್ಮ ತೆರೆಯೊಂದ ಮುಖ್ಯವಾದ ನಮ್ಮ ಈ ಭೂಮಿಗೆ ಬತ್ತದ ಮುಖ್ಯ ಉದ್ದೇಶದಾದ ದಾಯಗೋಸ್ಕರ ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಅಂತ ಪಂದ್ ನಮ್ಮ ತೆರೆಯೊಂದ ಐ ತೊಟ್ಟುಗು ಏತೋ ಜನಕ್ಕೆ ಇಪ್ಪುನ ಗೊಂದಲನ ಪೂರ ದೂರ ಮಲ್ತದೇರು. ಕ್ವಶನ್ ಪೂರ ಸಾಲ್ವ್ ಮಲ್ತು ಕೊಡ್ತೇರು. ಎಂಚ ಇಪ್ಪೋಡು ಲೈಫುಡು ಎಂಚ ಮುಂದುವರಿಯೋಡು ಕೃಷ್ಣ ಪ್ರಜ್ಞೆಡು ಪನ್ಪುನ ಎಲ್ಲ ತೆರಿಪದು ಕೊಡ್ತೇರು. ಅಂಚನೆ ನಮ್ಮ ಕೃಷ್ಣಗ್ ನಾತ್ ಮುಟ್ಟಾಪನ ಸಾಧಿಲ್ನ ನಮಕ್ ತೋಜದ್ ಕೊಡ್ತೇರು. ಸೊ ಅಂಚನೆ ಪ್ರಭುಜಿ ಕ್ಲಾಸ್ ಕೊರೊಂದಿತ್ತನ ಒಂದೊಂದು ಉದಾಹರಣೆ ಎಲ್ಲ ನಮ್ಮನ ಲೈಫ್ಗು ಕನೆಕ್ಟ್ ಮಲ್ತ್ ಪನೊಂದಿತ್ತೇರು. ನಾನೊಂದಾದ ಪಂಡ ನಮಿತ ಬೊಲ್ಪುಲ್ಲಕ್ಕದ ಕ್ಲಾಸ್ ಕೇರ್ನಾಗ ಒಂಜಿ ಪಾಸಿಟಿವ್ ಎನರ್ಜಿ ಇಪ್ಪೇದಂಡೆ. ಬೇಲೆಗ್ ಪೋನಾಗ ಕೃಷ್ಣ ಏಪಲ ನಮ್ಮನೊಟ್ಟಿಗಿಪ್ಪೇರು ಆರು ಈ ನಾಂಡಲ ನಮ್ಮನ್ ತೂಪೇರು ಪನ್ಪುನ ಒಂಜಿ ಫೀಲಿಂಗ್ಸ್ ಬರ್ತೇದಂಡೆ. ಸೊ ಅಂಚನೆ ನಾನು ಕ್ವಿಜ್ ದ ಬಗ್ಗೆ ಪನ್ಪುನ ಪಂಡ ಪ್ರಭುಜಿ ಪನ್ಪೆದೇರು ಕ್ವಿಜ್ ಖಾಲಿ ಒಂಜಿ ಕಾಂಪಿಟೇಷನ್ಗೋಸ್ಕರ ದೀತಿನತ್ ಒಂಜಿ ನಮ್ಮ ಕ್ಲಾಸಿನ ಆಕ್ಟಿವ್ ಆದ ಕೇನೋಡು ಪನ್ಪುನ ಉದ್ದೇಶ ದೀತಿನ ಅಂದ್. ಸೊ ಅಂಚನೆ ನಮ್ಮದಾದ ಮಲ್ಪೆದ ಎಲ್ಲದ ಕ್ವಿಜ್ ಇನಿತ ಅಧ್ಯಯನದ ಕ್ವೆಶನ್ ಕೊಡ್ಪೇರು. ಇನಿತ ಕ್ಲಾಸ್ ದ ಕ್ವೆಶನ್ ಎಲ್ಲ ಕ್ವಿಜ್ ಬರ್ಪುಂಡು ಪಂದ್ ಇನಿತ ಕ್ಲಾಸ್ ನಮ್ಮ ಆಕ್ಟಿವ್ ಅದಕ್ಕೆ ಏನಿದ ಅಂಚನೆ ಸ್ಕ್ರೀನ್ ಶಾಟ್ ಪುರದ ಎತ್ತದಿಯೋನೆದ ಬೊಕ್ಕ ಇನಿತ ಅಧ್ಯಯನನು ಕೂಡ ನಮ್ಮ ಭಗವದ್ಗೀತೆ ಓಪನ್ ಮಲ್ತದು ಕೂಡ ಐತ ಸಾರಾಂಶನ್ ಓದೊಂದಿತ್ತ ಐತ ಮುಖಾಂತರವಾದ ನಮ್ಮ ಕೃಷ್ಣನ ನನಾತ್ ಮುಟ್ಟಡ್ ತೆರಿಯೋನರಾಗ ಹೆಲ್ಪ್ ಆತನೊಂದು. ಅಂಚನೆ ಕಲ್ತದ್ನೈನು ಮದಪಂದ್ ಇಪ್ಪರಾಗ್ಲ ಹೆಲ್ಪ್ ಆತನ. ನೀವು ಡಿವೋಟೀಸ್ ಒಂಜಿ ಪೋಸ ಇಂಟ್ರೆಸ್ಟ್ ಎಲ್ಲ ಬರ್ತದನ್ನು. ಸೊ ನಮ್ಮ ಒಂಜಿ ಎಡ್ಡೆ ಗುರುಕುಲದ ಭಗವದ್ಗೀತದ ಜ್ಞಾನನ ಪಡೆದ ಅವೆನ್ನ ನಮನ ಜೀವನಡು ಅಳವಡಿಸವನು ಒಂಜೆ ಬಾಕಿ ಇಪ್ಪುನ. ಕೃಷ್ಣನ ಬಗ್ಗೆ ಸಂಪೂರ್ಣವಾದ ತೆರಿಯರಗು ಇನ್ನೊಂಜಿ ಎಡ್ಡೆ ಕಾರ್ಯಕ್ರಮ ಆದಿತ್ತನು. ಅಂಚನೆ ಮುಕ್ತಿ ಪಡೆಯರಗು ನಿಜವಾಯಿನ ಮಾರ್ಗಲ ಉಂಡಾದಿತ್ತನು. ಲಾಸ್ಟ್ಗೆ ಅದು ನಮಗ್ ಗೊತ್ತಾಯಿನದಾದ ಪಂಡ ನಮ್ಮ ಮಾತೆರ್ಲ ಕೃಷ್ಣ ದೇವರ್ನ ಜೂಪುಲು ನಮ್ಮ ಮಾತೆರ್ಲ ಅರೆನ ಸೇವೆ ಮಲ್ಪರಗಿಂದ ಇಪ್ಪುನ. ಈ ಕಾರ್ಯಕ್ರಮದ ನಮ್ಮ ಕೃಷ್ಣನು ನನಾತ್ ಕೃಷ್ಣ ದೇವತೆಗೆ ಮುಟ್ಟ ಆತ ನಮ್ಮ ಮಾತೆರ್ಲ ಕೃಷ್ಣಗೆ ಇಷ್ಟ ಆಪುನ ಅಂಚಿತ್ನ ಬೇಲೆನೆ ಮಲ್ಪುಗ ನನ್ನ ಏತ್ ಆಪುಂಡ ಆತ್ ಕ್ಲಾಸನ್ ಕೇನ್ಗ ಅಂಚನೆ ಈ ಕ್ಲಾಸ್ದ ಬಗ್ಗೆ ನಮಗೂ ಗೊತ್ತಿಪ್ಪು ನಕ್ಲೆಗ್ ಪೂರ ತೆರಿಪಾಗ. ಸೊ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಎಂಕೊಂಜ ಅವಕಾಶ ಕೋರ್ನ ಅಂಚಿತ್ನ ಇಸ್ಕಾನ್ ಕುಲಾಯ್ ಮಂಗಳೂರು ಸಂಸ್ಥೆದಕ್ಲೆಗ್ಲ ಅಂಚನೆ ಮಾತ ಪ್ರಭುಜಿ ನಕ್ಲೆಗ್ಲ ಎನ್ನ ಧನ್ಯವಾದನ್ ಸಮರ್ಪಿಸವೆ. ಹರೇ ಕೃಷ್ಣ, ರಾಧೆ ರಾಧೆ.